ಎರು ಅಕಲ್ನ ದುಡ್ಡುಗೂ ಬೇಡ ಗಿಡ ನೆತ್ತೇಕು ಎಂಕ್ಲಿಗೆ ಸಂಭಾವನೆ ತಿಕ್ಕೊಂತ ಅವ್ ಲೆಕ್ಕ ಬೇತೆ ಆಂಡ ಎಂಕ್ಲಿಗೆ ಈತ ತಿಕ್ಕೋಡು ಆತ ತಿಕ್ಕೋಡು ಐಟ್ ಒಂದು ಮಲ್ಪನೆ ನಾಲಂಜಿ ಅವು ಬಲ್ಗಟ್ಟದ ಕೊಂಡ್ರೆ ಅವು ಎಂಕಲ್ನ ಎನ್ನನೆ ಇರುವವು ఎందుకంటే బొళంతుదారుల వాయురుల బుడైరి మిర్లంచని నిర్మల్దారుల ಅವು ಎಂಕ್ ಆಯಿರುಟು ಬೆಲೆ ಮಲ್ಪರಿ ಯಾರು ಜಿ ತಾಕತ್ತಿದ್ದು ಐಟಂತೆ ಗೋಡು ಬಂಡ ಅವು ಎಂಚಾಲ ಕಾತುಗುಲು ದಾನ ತೆಪ್ಪು ಫೈಟ್ ಇತ್ತನ ಬಾರಿ ಅಪಗ ಕೊಂಡೋಡು ಸುಕುಮಾರ್ ಶೆಟ್ರು ಕಾಡಬೆಟ್ಟು ದಕ್ಲಿತ್ತೀರು ಇಂಚಿಡ್ದು ಮಣ್ಕೂರು ದಕ್ಲಿತ್ತೀರು ಕಂಕನಡಿ ರಾಮಪಣ್ಣ ಇತ್ತೀರು ಪಲಿಮಾರ ನಾರಾಯಣ ದೇವಡಿಗೆ ಇರ್ತೀರು ಪಯ್ಯೊಟ್ಟು ಸಾಲಿಯಾನ್ ಇತ್ತರು ಕಾರ್ಕಳ ಜೀವಂತ ಸೆಡ್ ಅಂತ ಇರ್ತೀರು ಇಂಚಿಡ್ದು ಆನಾಜಿ ಗಣೇಶನ್ ಇತ್ತೀರು ಘಟಾಣು ಗಟ್ಟಿಲು ಮಾತ ಊರಿ ಪಾಕ ಬಿಟ್ಟು ಲಕ್ಕನ್ ಶೆಟ್ರು ಇರ್ತೀರು ಪಾಕ ಅವು ನೀರ್ನ ಒಂಜಿ ಫರ್ಲಾಂಗ್ ಎರು ಪಾರೋಣ ಶಬ್ದಕ್ಕೆ ಏನುಂಡೈಟ್ ಸೂರ್ಯಗುತ್ತು ಶರತ್ತನ್ನೇ ಪೇಜಾವರ ಭಾಸ್ಕರ್ ಕಾರ್ಯ ಸಂಜೋಣ್ಣೆ ಕಕ್ಕೆಬದವು ಜಯಣ್ಣೆ ಕೊಲ್ಲೊಟ್ಟು ಆನಂದನ್ನೇ ಮಾಣಿ ಸಂಜೋಣ್ಣೆ ರಾಘವೇಂದ್ರ ಕೊಟ್ಯಾನ ರಘು ಜೈನ್ ಕಾರ್ಕಳ ಮಿಕ್ಲೆ ನಡೆದ ಸೀನಿಯರ್ ಬೊಕ್ಕ ಪ್ರವೀಣ್ ಸಾಣೂರು ನಡುಮಗಿರಿ ಕರುಣಾಕರಿ ಮತ್ತೆ ಎಂಕುಲು ಓಜಿ ಲೆವೆಲ್ ಅಂದ್ ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಆಫ್ ಪುತ್ತೂರದ ಮಾತಾ ವೀಕ್ಷಕರಿಗೆಲ್ಲ ನಮಸ್ಕಾರ ವೀಕ್ಷಕರೇ ನಮ್ಮೈನಿ ವೀರಕಂಬಡುಳ್ಳ ನಮ್ಮೊಟ್ಟುಗುಳ್ಳಿಯರು ಕಂಬಳ ಕುಟ್ಟದ ಲೆಜೆಂಡ್ ಎರುಗಿಡಪ್ನರ್ ಒಂಜಿ ಕಾಲಡ್ ಬಾರಿಯಾತ ಎರುಗಿಡದು ಬಾರಿಯಾದ ಮೆಳ್ಳು ಮಲ್ತನ ಓಟಗಾರರು ವೀರಕಂಬ ಜಯಂತ್ ಶೆಟ್ರು ಉಳ್ಳೇರು ಬಲೆ ಅಡಪಾತರು ನಮಸ್ಕಾರ ಅಜಯ್ ನಮಸ್ಕಾರ ಎಂಚ ಉಳ್ಳಾರ ಸರ್ ತೊಂದರೆ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಪಾತ್ರೆ ಒತ್ತೊಂದಿಗೆ ಇತ್ತೆ ಈರ್ನ ಒಂಜಿ ಕಂಬಳದ ಜರ್ನಿದ ಬಗ್ಗೆ ಒಂತೆ ನಮ್ಮ ತಿರನ್ ಬರ್ಕಂತ ತಿರಬೋಪನಂಡ ಏಪ ಕಂಬಳ ಕುಟ್ಟಕ್ಕೆ ಬರ್ತಾರೆ ಸರ್ ಎಂಚ ಬರ್ತಾರೆ ಒಯ್ಕದ್ ಬರ್ತಾರೆ ಎಂಕಲ್ನ ಕೃಷಿ ಕುಟುಂಬ ಶಾಲೆ ಇಡುಂತೆ ಒಂದು ಪಿರ ಇತ್ತೆ ಓಕೆ ಅಂಚ 7ನೇ ಕ್ಲಾಸ್ ಮುಟ್ಟ ಶಾಲೆ ಮಲ್ತದು ದಪ್ಪೇರ್ನೆ ಶುರು ಮಲ್ತೆ ಕೃಷಿಗೋಸ್ಕರ ದಪ್ಪೇರೆ ಶುರು ಮಲ್ತೆ ಎಂಗಲನೆ ಕಂಡೋಡು ಸರಿ ಐಟ್ ಒಂತೆ ಎನ್ನ ಚಿಕ್ಕಪ್ಪ ಎರಡು ಪಾರುಂತೇರಿ ಅಪಗ ಆರ್ನೋಟಿ ಕಂಬಳಗಳ ಪೋಂತೆ ಐದು ಪಕ್ಕ 77 ಯಾನಿ ಲೋಕಲ್ ಮುಲ್ಪದ ಜನಕುಲ್ನ ಮುಲ್ಪದ ಎರುಗಿಡ ಪೆರೆ ಶುರು ಮಲ್ತೆ ಮಾತ ಕೈತಲ್ ಹಾಕ್ಲೇನು ಮಾತ ಬೋಳಂತೂರುಡು ಪಾಣೇರಿಡು ಇಂಚ ಮತ್ತೆ ದೂರ ಬಯರೆದ್ದಿ 81 ಗಾನಗ ಇಂಜಿ ಮುಲ್ಪದ ಸಾವುಕಾರ ಏನೊಂಜಿ ಅತ್ತಾಜಿ ಶಿವರಾಯರು ಒಂಜಿ ಬಟ್ರನ್ನ ಇಲ್ಲಡೆಲಿ ತಂದ್ಬೋದು ಅಲ್ಪ ಎಂಕು ಇರುತ್ತಾಗ ಅಲ್ಪಡ್ದೆ ಎನ್ನ ಕಂಬಳದ ಸೀನಿಯರ್ ಎರುಗಿಡಪ್ಪನ ಒಂದು ಶುರುವಾಂಡೆ ಮಲ್ಲ ಎರುಗಿಡತ್ತದು ಪಂಡ ಒಂಜಿ ಹಂತಗು ಜಯಂತ್ ಶೆಟ್ಟಿ ಬಂದ್ಪಣ ಅಂದೇನು ಅತ್ತಾಜಿ ಶಿವರಾಯರ್ನ ಇರುತ್ತದು ಯಾನ ಎರುವು ಸರ್ ಎರತ್ತ ಪುದರ್ ನೆನಪುಂಡ ರಾಜಿಲ ಕಾಲೇಲ ಅವು ಬಳ್ಳದ ಮಲ್ಲ ವಿಭಾಗುಡಿ ಈ ಕೋರ್ಟದ ಗುಮಾಸ್ತಿ ಶಿವರಾಯರ್ ಬಣ್ಣ ಪುತ್ತೂರುಡು ಭಾರಿ ಕಂಬಳದ ಒಂಜಿ ಅಂದ್ ಅಂಚ ಎನ್ನಡಲ ಬಾರಿ ಎಡ್ಡೆ 6ನೇ ಇರುನು ಫಸ್ಟ್ ವಾ ಕಂಬಳ ಗಿಡ ಸರ್ ಆ ಸಾಲದ ನೆನಪುಂಡ ಇರಿಗೆ ಐತ ಬಗ್ಗೆ ಮಲ್ಪನಂಡ 2 ವರ್ಷಡು 6ನೇ ಎರುಗಿಡತ್ತದೆ ಸುರುತು ವರ್ಷಡು ಎನ್ನ ಇರು ದಾಲ ಒಂಜಿ ಹತ್ತು ಸೆಮಿ ಮುಟ್ಟ ಮಾತ್ರ ಬರ್ಪುಣೆ ಸೆಮಿ ಮುಟ್ಟ ಬರ್ಪುಂಡು ಸೆಮಿಡ್ ಎನ್ನ ಪೋಪುಂಡು ಎಲ್ಲೆ ಮಿಸ್ಟೇಕ್ ಪೋಪುಂಡು ಯಾಲ್ನ ಕಂಬಳ ಕ್ಷೇತ್ರದ ಬಾರಿ ಇಂದು ಆಯ್ನ ಪಾರ್ನೆ ಇತ್ತು ಘಟಾನು ಗಟ್ಟಿಲು ಪಾರುನಕ್ಲು ಉಳ್ಳೇರಿ ಏನಾಡು ದುಂಬುಗು ಅಂಚ ಪಾಣೇರದ ಕಂಬಳಡ್ ದೇವಾಡಿಗೆರೆ 2 ಲಕ್ಷ ಕೊರತು ದೆತ್ತನ ಇರು ಅತ್ತಾಜಿ ಶಿವರಾಯರ್ನ ಇರು ದೇವಾಡಿಗೆರೆ ಹಾಕಂಡು ದೇವಾಡಿಗೇರ್ ಪಂಡೆ ರಾಮಚಂದ್ರ ದೇವಾಡಿಗೇರ್ ಕದ್ರಿ ರಾಮಚಂದ್ರ ದೇವಾಡಿಗೇರ್ ಆರು ಪಂಡ ಮಲ್ಲ ದುಡ್ಡು ಕೊರದು ಮೆಡ್ಲಾಪಣ ಇರುನೇ ದಿತ್ತೆ ಅಪಗದ ಕಾಲ 2 ಲಕ್ಷ ಪಂಡ ಮಲ್ಲ ದುಡ್ಡು ಆಯರು ಹಾಕದ ಪುಣ್ಯ ಜಯಂತ್ ಶೆಟ್ಟಿಲ ಇರುಟ್ಟು ಪಾರ್ಬೆ ಎಂದದ್ದು ಮೆಡ್ಲಾಂಡಿ ಮೆಡ್ಲಾ ಎನ್ನರು ಸೋತನ ಬೊಕ್ಕ ಅಣ್ಣ ಆಯರು ಸೆಮಿಡ್ ಬೊಕ್ಕ ಎನ್ನರು ಸೋತನ ಇಟ್ಟು ಸೆಕೆಂಡ್ ದಿಕ್ಕಿನ ಅಂಚ ಅಲ್ತಡದ ಬೊಕ್ಕದ ಪಯಣ ಅವ್ ಬೊಕ್ಕ ಪಿರ ತೂತಿದ್ಯಾ ಕರೆಕ್ಟ್ 6ನೇ ಇರುವಂಡ್ ಐತ ಬುಕ್ಕ 7ನೇ ಗಿಡ ಐದು ಬುಕ್ಕ ಮೋರ್ಲೇಶ್ವರ ಸೀಟ್ ನೇನು ಗಿಡ ತುಂತಲೇಗನೆ ಮೋರ್ಲೇಶ್ವರ ಸೀಟ್ನ ಜೂನಿಯರ್ ಇರ್ತದೆ ಈ ಮೋರ್ಲೇಶ್ವರ ಸೀಟ್ನ ಎರುನೇ ಕದ್ರಿ ರಾಮಚಂದ್ರ ದೇವಾಡಿಗಿರ್ ತೊಂಡಿರ್ ಮಗನವ್ರ ಕದ್ರಿ ರಾಮಚಂದ್ರ ದೇವಾಡಿಗಿರ್ನ ಗಿಡತ್ತೆ ಕದ್ರಿ ರಾಮಚಂದ್ರ ಮೇರ್ನ ಇರು ಗಿಡತ್ತದ ಪೈಯೊಟ್ಟು ಒಂಜಿ ವರ್ಷ ಮುಲ್ಕಿ ಪೈಯೊಟ್ಟದ ಇರು ಗಿಡ ಒಂಜಿ ವರ್ಷ ಸುರತ್ಕಲ್ ಸರ್ವತೋಮಾದ ಪ್ರಭುನ ಇರುಗಿಡೆ ಒಂಜಿ ವರ್ಷ ಜೀವಂತ ಸೆಡ್ ಅಂತ ಇರುಗಿಡೆ ಒಂಜಿ ವರ್ಷ ಕಾಡುಬೆಟ್ಟು ನಾರಾಯಣ ರೈಗಳನ್ನ ಇರುಗಿಡೆ ಒಂದು ಇಡೆ ಇಟ್ಟು 5 ಬೊಕ್ಕ ಇರ್ನ ಪೈಯೊಡ್ದೇರು ಆಯ್ಬಿಟ್ಟಿಗೆ ಮುನ್ಕೂರ್ದೇರು ಕೂಜಿ ವರ್ಷ ಕಂಟಿನ್ಯೂ ಅಲ್ಲಿ ಬಾರಿ ಮೆಡ್ಲಾಂಡಿಗೆ ಮುನ್ಕೂರ್ ಜಯರಾಮ್ ಶೆಟ್ರು ಅಂತ ಐಟ್ ಕೊಂಬ್ರ ಇಲ್ಲ ಕಾಟಿಲ್ಲ ರಾಜ್ಯ ಇಲ್ಲ ಭಾರಿ ಬೊಕ್ಕ
ಕಲ್ಲಡ್ಕ ಧರ್ಮ ಪಂಡಿತರ ಎಲ್ಲ ಕೊಡುತ್ತೀರಾರು ಮುಲ್ಪಾಡ್ದು ಮುಲ್ ಧರ್ಮ ಪಂಡಿತರ ಬಾರಿ ಕುದರದ ಮರ್ದದ ಇರ್ತೀರ ಆ ಇರ್ಲೇನು ಭಾರಿ ಇಲ್ಲಿ ಜೂನಿಯರ್ ಡಿ ಮೆಡ್ಲೆ ಜೂನಿಯರ್ ಸೀನಿಯರ್ ಆಗದ ಹಿಡಿದು ಸೀನಿಯರ್ ಗಳ ಮೆಡ್ಲೆ ಇಟ್ಟು ಹಿರೇ ಗಿಡ ಒಂದಿತ್ತೇನೆ ಅಪ್ಪಗ ಕಾರ್ಯ ಸಂಜೆ ಗಿಡ ಅಂತ ಅಪ್ಪಗ ಕಾಂಟ್ರಾಕ್ಟ್ ಹೊಲಿ ಉಂಟು ಸರಿ ಎರು ಅಕಲ್ನ ದುಡ್ಡುಗೂ ಬೇಡ ಅದು ಗಿಡ ಅಂತ ಎಂಕ್ಲಿಗೆ ಸಂಭಾವನೆ ಸಿಕ್ಕುವಂತಂದು ಅವ್ ಲೆಕ್ಕ ಬೇತೆ ಆಂಡ ಎಂಕ್ಲಿಗೆ ಈತ ತಿಕ್ಕೊಡು ಆತ ತಿಕ್ಕೊಡು ಐಟ್ ಒಂದು ಮಲ್ಪನೆ ನಾಲಂಜಿ ಅವು ಬಲ್ಗಟ್ಟದ ಕೊಂಡ್ರೆ ಅವು ಎಂಕಲ್ನ ಎಣ್ಣನೆ ಇರುವವು ಆ ದೃಷ್ಟಿಡ್ ಮರ ಕಟ್ಟುನೆ ಇತ್ತೆ ಮತ್ತ ಬಾಕಿದ ಜನ ಕ್ಲೀನ್ ಕೊಡತ್ತದು ಮರ ಕಟ್ಟ ಬೇರೆ ಎರು ಗಿಡಪ್ಪನ ಹಾಕ್ಲಿ ಎರು ಬಾಲ್ದಿ ಬತ್ತನ ಹಾಕ್ಲಿ ಮರ ಕಟ್ಟಿರಲ್ಲ ಇರು ಪತ್ತೊಂದು ಬಾಯ್ ಇರಲ್ಲ ಅವು ಒಂಜಿ ಬಾರಿ ಗತ್ತು ಇತ್ತ ಲೈಕ್ ಮುಣ್ಕೂರ್ದಾರ್ನ ಪಂಡರ್ ಸರ್ ಅವಾಯ್ ಬುಕ್ಕ ಒಡೆ ಆಯ್ ಬುಕ್ಕ 16 ವರ್ಷ ಎರ್ಮಾಳ್ದೇರು ಗಿಡ ಪಂಡ ಇರ್ನ ಕಂಬಳ ಕ್ಷೇತ್ರ ಇರ ಹೈಯೆಸ್ಟ್ ಗಿಡ ಏನ ಎರ್ಮಾಳ್ದೇರು 16 ವರ್ಷ ಕಂಟಿನ್ಯೂ 16 ವರ್ಷ ಬುಕ್ಕ ಅಂಜಿ ತುಯಿನಕಲ್ ಪಂಡಿರಿ ಎರುಡ್ದು ಪಿರಬುರ್ಪ ನಿಕ್ಕ ಪ್ರಾಯ ಒಂದು ಬತ್ತಂಡು ಏನು ಉಂತಾವನ ಪೊರ್ಲುಡು ಉಂತಾವನ ಎಡ್ಡೆ ಅಂಚ ಯಾನ್ ಬೊಕ್ಕ ಬೇತೆರುಟ್ ಮತ್ತು ಇಟ್ಲ ಜಪ್ಪಂದೆ ಎರ್ಮಾಳ್ಳಿಗೆ 5 ಮಲ್ತಾರೆ ಎರ್ಮಾಳ್ಳಿಗೆ 5 ಮಲ್ತೆ ಏಪ ಸರ್ ಲಾಸ್ಟ್ ಇಯರ್ ಎರಗಡೆ ಏನೇಪ ಅವೇ 2001-2 ಅಂದ್ ಇತ್ತೆ ಹೈಯೆಸ್ಟ್ ಗಿಡ ಎರ್ಮಾಳಿಗೆ ಪೋಯ್ ಸರ್ ಅಂದ್ ಎರ್ಮಾಳಡೆ ಇರ್ ಗಿಡ ಇರು ಊಪುರ ಸರ್ ಐತ ಬಗ್ಗೆ ಪಣಪನಂಡ ಮೋಡೆಲ ಅವು ಬೆಳ್ವ ಇದ್ದೆ ತೊಂದನ ಇರುವಾರು ಒಂಜಿ ಮೋಡೆಲ ಒಂಜಿ ಕಾಲೆಲ ಐದು ಬೊಕ್ಕ ಮೂಜಿ ಬುಜ್ಜಿ ಜೊತೆಯವರು ಕಟ್ಟಿರಾರು ಮೂಜಿ ಜೊತೆಯವರು ಇಟ್ಲ ಬರುತ್ತೆ ಎಬಿಸಿ ಬದಿಗೋಲ್ಡ್ ಎಬಿಸಿ ಇತ್ತನೆ ಮತ್ತೆ ಅರ್ಡನೆ ಅರ್ಡ ಇತ್ತನ ಪಗೋರ ಅಂಡ ಮೆರಡ ಎಬಿಸಿ ಮಲ್ತೇರು ಪಂಡ ರೋಹಿತ್ ಹೆಗ್ಡರ್ ನೇತೃತ್ವಡೆ ಅಂತಾನೆ ಅಂದ್ ಅಂಚ ಅವತ್ತನ ಸರ್ ಎರಡು ಏರು ಪಂಡರ ಅವೇ ಏರು ಇತ್ತಂಡ 16 ವರ್ಷ ಅಲ್ಲ ಇರೆಗ ಅತ್ತೆ ಅವು ಆರು ಏನ ಒಂಜಿ ಚೂರು ನೆಟ್ ಮೆಡ್ಲಾ ಪೂಜಿಂದಾಂಡ ಅರ್ಡ ಪಂಡಾಂಡ ಅಣ್ಣ ನಂಗೆ ಇರುವ ಚೇಂಜ್ ಆವಡುದು ಅಂಚ ಸುರತ್ಕಲ್ದ ಕಾಂಟಿನಿಂದ ತೊಂದರೆ ಬಿಡಾದು ಕಸ್ಟಮ್ದ ಬೇಲೆ ಬಿಡುದು ಬತ್ತದು ವಾರಗಟ್ಲೆ ಇಡ್ಮೂಲ್ ಉತ್ತದು ಆ ಕೊಂಕಣಿ ಇಡ ಅಕಲ್ಡ ದಮಯದಕ್ಕ ಪಾಡ್ದು ದುಡ್ಡು ಕೊಡ್ತೀರಿ ದುಡ್ಡು ಕೊರ್ನಲ ಇರು ಕುರ್ಪುಜಿಂದ ಅಂದ್ ಐನ್ ಕೊಡೋದು ಬತ್ತದು ಐಟು ಕೆಲವು ಕಿಲೋಮೀಟರ್ ಅಂಡ ಐಟು ಕಾಟಿಯರುಟು ಐದು ಬೊಕ್ಕ ಕಕ್ಕೆಪದ ಅಣ್ಣಿ ಬಂಡರ್ನ ಅಪಗ ಅವಳುದಾಯ್ತನ ಒಂಜಿ ಎಲ್ಲಿ ಘರ್ಷಣೆ ಆಯ್ತಾನ ಇರುತ್ತ ಬಗ್ಗೆ ಅಂಚ ಬೊಂಬೈಡ್ ಗುಲ್ಲದ ಬಂಡಿರಿಂದ ಅಂಚ ಪೋದು ಕಕ್ಕೆ ಬದು ಬೇರೆ ಆಲ್ತವಲ್ಲ ಅಂತ ಅಂದ್ ಅದು ವಿಶ್ವಾಸ ಅಂಚ ಬಯ್ಯಡ್ ಪೋತನಗ ಪುಂಜನಕ್ಲು ಜೋಕ್ಲು ಮಾತ ಬುಲಿಪ್ಪು ಇರು ಕೊರ್ಪನೆ ಅಂತ ಬಂದಾಗ ಇಲ್ಲಲ್ದಕ್ಲು ಅಂಚ ಕಕ್ಕೆ ಬದವು ಜಯಣ್ಣಲ್ಲಿ ತಂದು ಪೋಯ ಪೋನಾಗ ಜಯಣ್ಣಿ ಬಡ್ಡಲ ಕೇನು ಜೇರು ಬೊಕ್ಕಲ್ಪ ಮಾಯ್ಲಪ್ ಸಾಲಿ ಅನ್ನೊಂದು ಇತ್ತೀರಿ ಆರಿಲ್ಲಿ ತುಂದಾರು ಕಾಂಗ್ರೆಸ್ ತಂದಿಟ್ಟು ಆರಿಲ್ಲಿ ತುಂಬೋದು ಎಕ್ಲಿ ಒಂಜಿ ಅಂದಾಜು ಬೇರೆ ಅಂಡು 140 ಗದನ್ನ ಮನದಾನಿ ಫೋನಾಗ ಇರುಗುರ್ಪು ಜೇರು ಬೇರ ಮೇರ್ನ ಫೋನು ಏತನ್ಲ ಬುಡ್ದು ಬರಿ ಇರ್ದಿದೆ ಅಂತ ಬಾರಾಡಿದ ಮನದಾನಿ ಬಾರಾಡಿದ ಕಂಬಳ ಇರು ಬೋಡೆ ನಂಕ ಇಂಚ ಮನದಾನಿ 10 ಸಾರಿ ಹೆಚ್ಚ ಗುರ್ದು ಏನು ಇರ್ಲೇನು ಬೇರೆ ಮಲ್ತದ ಗೊತ್ತೊಂದು ಗೊತ್ತು ಅಂಚ ಇರು ಆವುಡು ಬಂಡ ಏನ್ ದೆಪ್ಪು ಇರೇ ಬೇರಲ್ಲ ಬೋಳಂತುರ್ದಾರ ಹಿಡ್ದಲ್ಲ ಕಮ್ಮಿ ಇದ್ದ್ಯಾಂಡು ಹಿಂದ್ಗೆಂಡ ಬೋಳಂತುರ್ದಾರಲ್ಲ ವಾಯುರುಲ್ಲ ಬುಡೈರಿ ಮೇರ್ಲ ಅಂಚನೆ ಎರ್ಮಲ್ದಾರಲ್ಲ ಅವು ಎಂಕ್ ಆಯಿರುಟು ಬೇಲೆ ಮಲ್ಪೇರಿ ಯಾರು ಜಿ ತಾಕತ್ತಿದ್ದು ಐಟು ಅಂತ ಬೋಡು ಬಂಡ ಅವು ಎಂಚಾಲ ಕಾತುಗೊಲ್ಲದ ಅನ್ನ ದೆಪ್ಪು ಇರೇ ಅಂದಾಜಿ ಏನೊಂಜಿ ಅಂದಾಜಿ ಪೊಕಡೆ ಹೆಚ್ಚು ಕಮ್ಮಿ ದಾಲ ಅಂಜಿ ಆದುಪ್ಪು ಅಂತೆ ನಾನು ಏನ ಲೆಕ್ಕದೀತಂಡ ಪಂತೋಲಿ ಇದಿಂದ ಆಯ್ತು ಆತಂಡ ಇದ್ದೆ ಅಂತ ಪಂಪಣ ಎಲ್ಲಿ ಒಂಜಿ 7 ಮೆಡ್ಲು ಮಿನಿ 7 ಮೆಡ್ಲು ಫೈಟ್ ಇತ್ತನ ಬಾರಿ ಅಪ್ಪಗ ಕೊಂಡೋಡು ಸುಕುಮಾರ್ ಶೆಟ್ರು ಕಾಡುಬೆಟ್ಟದ ಕ್ಲಿತ್ತೇರು ಇಂಚಿಡ್ದು ಮಣ್ಕೂರ್ದಾಗ ಕ್ಲಿತ್ತೇರು ಕಂಕನಡಿ ರಾಮಪಣ್ಣ ಇತ್ತೇರು ಪಲಿಮಾರ್ ನಾರಾಯಣ ದೇವಡಿಗೆ ಇರ್ತೇರು ಪಯ್ಯೊಟ್ಟು ಸಾಲಿಯಾನ್ ಇತ್ತರು ಕಾರ್ಕಳ ಜೀವಂದ ಸೆಡ್ ಅಂತ ಇರ್ತೇರು ಇಂಚಿಡ್ದು ಆನಾಜಿ ಗಣೇಶನ್ ಇತ್ತೇರು ಘಟಾಣು ಗಟ್ಟಿಲು ಮಾತ ಪಾಕ ಬಿಟ್ಟು ಲಕ್ಕನ್ ಶೆಟ್ರು ಇರ್ತೇರು ಪಾಕ ಅವು ನೀರ್ನ ಒಂಜಿ ಫರ್ಲಾಂಗ್ ಎರು ಬಾರನ್ನ ಶಬ್ದಕ್ಕೆ ಏನುಂಡೈಟ್ ಮೊಗರ್ ಪಾಕ ಬಿಟ್ಟು ಲಕ್ಕನ್ ಶೆಟ್ರನ್ನ ಓ ಐಟು ಮಾಣಿ ಸಂಜೆ ಪಾರು ಅಂತಾನೆ ಅಪ್ಪಗ ಬಾರಿ ಈರೆಗೆ ಮಲ್ಲ ಕಂಬಳ ಸರ್ ಫಸ್ಟ್ ಮೆಡ್ಲೆ ಏಪಾಯಿನ ಏರ್ ನೀರು ತೊಟ್ಟುಗಾಂಡು ಪಂಡಾರ ಒಂಜಿ ಶಿವರಾಯರ್ನ ಇರುಗಿಡ ಅಪಗೇನೇರಿಗೆ ಮೆಡ್ಲ ಆದಿತ್ತಂಡ ಅಂದ್ ಅಪಗೇನೆ ಮೆಡ್ಲ ಆತದೆ ಶಿವರಾಯರ್ನ ಇರುಟೆ ಮೆಡ್ಲ ಆತದೆ ಐಡ್ದು ಒಕ್ಕ ಐನ ಮಗನ ಪೈಯೊಟ್ಟು ಬೋಯ ಪೈಯೊಟ್ಟು ಒಂಜಿ ಅಯಕಳದ ಕಂಪ್ಲೇಟ್ ಒಂಜಿ ಮೆಡ್ಲಾಂಡು ಆ ಏರು ಕತ್ತಲೆ ಪಾರುಜವು ಪಗೇಲ್ ಮಾತ್ರೆ ಪಾರುಣೆ ಅಯಕಳದ ಕಂಬಳ ಇಂಚ ಅಂತ ಕೆಟ್ಟ ಪಯ್ಯನಾಗ ಬುಗ್ಗಿಯೋಡು ಲೈಟ್ ವ್ಯವಸ್ಥೆ ಇದ್ದೆ ಅಪ್ಪಗ ಆನಿ
ರುಕುರಾಮ್ ಸಾಲಿಯಾನ ಫ್ಲೈಟ್ ಬರ್ತದ ಮೆಡ್ಲ್ಗಾನಾಗ ಬರ್ತದ ಜತ್ತದೇರು ಜತ್ತದ ಕಂಬಳದಲ್ಲಿ ಬತ್ತೇರು ಅವು ಈ ನಮ್ಮ ಈ ಸದಸ್ಯನ ಸಮ್ಮಲೆ ಆರು ಐನ ಕಂಬಳ ಅತ್ ಯಜಮಾನಿ ಯಾರು ಸಾಲಿಯಾನಂದ್ ಬಾಡ್ನ ಯಾರನ್ನ ನಿಪ್ಪುದಾರ ಬೇರೆ ನಡಪ ಅಂತಾನೆ ಅಂಚ ಆನಿ ಯಾರನ್ನ ಪಾಡ್ನ ಮಾಲಿಯನ್ ಒಂದು ನಿಕ್ಕ ಜಯಂತ ಅಂದ್ಕೊಂಡದು ಮೆಡ್ಲಾತನ ಖುಷಿಟ್ಟು ಅಂಚ ಐಟ್ ಪೈಯೊಡುಗು ಒಂಜೆ ಮೆಡ್ಲಾತನೆ ಐದು ಬೊಕ್ಕ ಮುನ್ಕೂರ್ದೆರ್ಕು ಬತ್ತೆ ಮುನ್ಕೂರು ವರ್ಷ ಒಂಜಿ 10 ಮೆಡ್ಲ ಅಂತ ಮುನ್ಕೂರು ಮುಜೆ ವರ್ಷ ಗಿಡ ಮೂಜೆ ವರ್ಷ ಹೈಯೆಸ್ಟ್ ಮೆಡ್ಲ ಹತ್ತು ಮುನ್ಕೂರ್ಡು ಐತೆ ಮೂಜೆ ವರ್ಷದಲ್ಲಿ ಮುನ್ಕೂರ್ಡು ಹೆಚ್ಚಾತನೆ ಈ ರೀತಿ ಕೂಟಾಗ ಬಂದಾಗ ಸರ್ ಸೀನಿಯರ್ ಓಟಗಾರರು ಏರಿರ್ತಾರೆ ಬೊಕ್ಕ ಇರ್ನೊಟ್ಟಿಗೆ ಕೂಟಾಗ ಬರ್ತಾನೆ ಸಮಕಾಲೀನ ಓಟಗಾರರು ಸರ್ ಸಮಕಾಲೀನ ಓಟಗಾರರು ಸರ್ ಯಾನ್ ಪಾರೊಂದು ಉಪ್ಪುನಾಗ ಇರಿಡ್ದು ಸೀನಿಯರ್ ಸೂರ್ಯಗುತ್ತು ಶರತ್ತನ್ನೇ ಸೀನಿಯರ್ ಅಂದಿಂಗ್ ಸೀನಿಯರ್ ಬನ್ನಗನೆ ಆರು ಯಾನ್ ಪಾರದೆ ಸುನು ಅಲ್ಪನೆ ಪಾರೊಂದುಲ್ಲೇರು ಶರತ್ ಕುಮಾರ್ ಜೈನ್ ಪೇಜಾವರ ಭಾಸ್ಕರ್ ಕಾರ್ಯ ಸಂಜೋಣ್ಣೆ ಕಕ್ಕೆ ಬದವು ಜಯಣ್ಣೆ ಕೊಲ್ಲೊಟ್ಟು ಆನಂದಣ್ಣೆ ಮಾಣಿ ಸಂಜೋಣ್ಣೆ ರಾಘವೇಂದ್ರ ಕೊಟ್ಯಾನ ರಘು ಜೈನ್ ಕಾರ್ಕಳ ಮಿಕ್ಲೆ ನಡೆದ ಸೀನಿಯರ್ ಬೊಕ್ಕ ಪ್ರವೀಣ್ ಸಾಣೂರು ನಡುಮಗಿರಿ ಕರುಣಾಕರಿ ಮತ್ತೆ ಎಂಕುಲು ಓಜಿ ಲೆವೆಲ್ ಅಂದ್ ದೇಡು ಬೊಕ್ಕ ಮೂಲು ಒಂಜಿ ಪದ್ಮನಾಭರೈ ಇಂದತ್ತಿ ವರ್ಕಾಡಿ ಪದ್ಮನಾಭರೈ ಇಂದ ಸೈತಿ ಮಂಜೇಶ್ವರದ ಅಲ್ಪ ಸತೀಶ್ ಇಂದ ಇರು ಬುಡ್ಪ ಒಂದೂರಿ ಸತೀಶ್ ಇಂದತ್ತಿ ಎಂಕಲ್ನ ಜೋಸ್ತಿ ಐಲ ದುಂಬ ಮತ್ತೆ ಇರು ಬುಡ್ಪ ಅಂತಾನೆ ಆಯ್ನೆ ಸೈತಿ ಇರುಟು ಪಾರೊಂತಿ ನಾಯಿರ್ದು ಇರುಟು ಬಾರಿ ಮೆಟ್ಲು ಮಲ್ತಾನೆ ಐಲ ವಾಸ್ತವ ಪ್ರಭು ಕಲ್ಲಡ್ಕ ಬಾರಿ ಈರೆ ಪಾರೊಂದಿಪ್ಪನಾಗ ಸರ್ ಏರೆಗೊಂದು ಹೈಯೆಸ್ಟ್ ಫೈಟ್ ಕೊರೊಂದಿತ್ತನ ಎದುರ್ದ ಸೈಡ್ ಓಟಗಾರಿ ಏರ್ಸ ಪಂಡ ಹೈಯೆಸ್ಟ್ ನಿಕ್ಲೆ ಫೈನಲ್ ಬರ್ತನ ಅಂಚೆ ನೆನಪುಂಡ ಏರಿಗೆ ಮುನ್ಕೂರು ಆದಿಪ್ಪು ಎರ್ಮಾಲಿ ಗಿಡ ಅಂದಿಪ್ಪನಾಗ ಪೇಜಾವರ ಭಾಸ್ಕರ್ ಇಲ್ಲ ಕರುಣಾಕರ್ ಶೆಟ್ಟಿಲನೇ ಫೈಟ್ ಮಾಡ್ತಾರೆ ಕಂಗಿನ ಮನೆ ವಿಜಯನಲ್ಲಿ ಎನ್ನ ಲೆವೆಲ್ ದೆತ್ತಾರೆ ಎಲ್ಲಾರು ಒಂಜಿ ಪ್ರಾಯದಾರ ಆರ್ಲ ಗಿಡ ಒಂತೀರು ಫೈಟ್ ಕೊರಂತೀರಲ್ಲ ಮೆಡ್ಲ ಮಲ್ತೊಂತೀರಿ ಪೇಜಾವರ ಭಾಸ್ಕರ್ ಶೆಟ್ರಿಪ್ಪು ಆರ್ನ ಬೊಕ್ಕ ನಿಕ್ಲಾಂಜಿ ಸ್ನೇಹದ ಬಗ್ಗೆ ಪನ್ಪುನಂಟ ಇಂಚ ಇತ್ತಾರೆ ಬಂಡ ಸಾಲಾನಗ ಸಾಲ ಇತ್ತದ ಪರಿಸ್ಥಿತಿ ಮಾತ್ರ ತೂನಾಗುಂಡತಿ ಎಂಕುಲು ಎರುಗಿನವನ ಮಾತ್ರ ಎಂಕಲ್ನ ಇರ್ತ ಬಗ್ಗೆ ಯಾನ್ ತೂಪನೆ ಕರುಣಾಕರನ ಇರ್ತ ಬಗ್ಗೆ ಆಯ್ ತೂಪನೆ ಅವಳು ನೀರ್ ತಡೆ ಬತ್ತಾನ ಆಯ್ ಎಂಕ್ ನೀರ್ ಬಾಡ್ನೆ ಯಾನ ಆಗ್ ನೀರ್ ಬಾಡ್ನೆ ಹೋಟೆಲ್ ಬೂದ್ ಒಟ್ಟಿಗೆ ಚಾ ಬರ್ಪುಣ ಇರು ಫೈನಲ್ ಆಯ್ಬೇಕಲ್ಲ ಸೆಮಿಫೈನಲ್ ಆಯ್ಕೆ ದುಂಬು ಕ್ವಾರ್ಟರ್ ಫೈನಲ್ ಹೌದಾಲ ಒಂಜಿ ದನಿ ನಕ್ಲು ಈ ಯಾನೊಟ್ಟಿಗೆ ಚಾ ಬರ್ನದೆ ಇಮ್ಯಾನೊಟ್ಟಿಗೆ ಬೈನದೆ ಕೇಳು ನಕ್ಲು ಎಲ್ಲದ್ಯ ಆ ಒಡಂಬಡಿಕೆ ಮತ್ತೆ ಬಾರಿ ಪುರ್ಲಿತ್ತನಪ್ಪ ಅವು ಕಾಡಬಿಟ್ಟದಾರಲ್ಲ ಕುಡ್ದಾರಲ್ಲ ಒಂಜಿ ಫ್ಲೈಟ್ ಬರ್ಪುಣೆ ಮೂಲ ಕಮಲಡ್ ಮೋಣೆ ಮನೆ ತೂರುಜೀರಿ ಪೋನಾಗ ಬೇರೆ ಒಟ್ಟಿಗೆ ಸರ್ ಇತ್ತು ಈರೆಗೆ ನೆನಪುದಿಪ್ಪು ಅಂಚಿನ ಒಂಜಿ ರಡ್ಡು ಫೈಟ್ ಸಾಲದ ಬಗ್ಗೆ ಪನ್ಪುನಂಡ ಸರ್ ಬಾರಿ ಪಿರವಿತ್ತರು ಅಂಡಲ ಇರ್ನೇರು ಪಾಸ್ ಆಂಡು ಈರೇನಿಯರು ಇಜ್ಜಿ ಅನ್ನ ಪೋಂಡು ಬಂಡು ಅಂಡಲ ಇರ್ನ ಒಂಜಿ ಪಾಸ್ ಆಯ್ತು ಅಡ್ವೈಡ್ ಕರುಣಾಕರ್ಲೆ ಅಲ್ಲ ಫೈನಲ್ ಎಂಕು ಉಲೈದ ಕರೆ ತಿಕ್ಕೊಡುತ್ತದೆ ಆಗ ಬೋಡ ಏನ ಕರೆ ಸಿಗದು ಅವು ಹಾಗೆ ಪ್ಲಸ್ ಇತ್ತಂದ್ರೆ ಆನಿಯನ್ನ ಇರು ಹಾಕದು ಯಾನ ಎರ್ಮಲ್ ಗಿಡ ಕೊಳ್ಚೂರ್ದ ಗಿಡ ಅಂಚೆ ಇವರು ಸೋತದಾಪಣ್ಣೆ ಬರ್ತದೆ ನಂದಿಟ್ಟು ತರದಿ ಬೀಳ್ತಿ ಬೀಳ್ತಿ ಅಡ್ವಾಂಟೇಜ್ ಇತ್ತು ಹಾಕೊಡು ಬಸ್ ಇತ್ತಲಿ ಎನ್ನೋ ಮೈನಸ್ ಇತ್ತು ಅಂದ್ ಎನ್ನ ಕರೆ ತಿರ್ಗಿ ಯಾನ ಗ್ಯಾಪ್ ಹಾಕಬೇ ಬೊಕ್ಕೊಂಜಿ ಕಟ್ಪಾಟ್ ಪ್ರವೀಣಿಲ ಅಲ್ಲ ಅವತ್ತೇಜ್ ಫೋಟೋ ತೋಜಾಯ್ತಿ ಐಟಿ ಇತ್ತಲ್ಲ ಇರೆಗೆ ಒಂದು ಬಂದ್ರೆ ಸಾಧ್ಯ ಇರು ಸೈಡ್ ಬರ್ತಾರೆ ಅಂದ್ ದಂಡದ ಸೈಡ್ ಕೈ ಉರ್ದು ಫೋಟೋ ಟಂಚ ಉಂಟು ಅಂದ್ ಐಟೆನ್ನ ಇರು ಹಾಕಿದ್ವಿ ಆಗಿರಿಸಿದೆ ಆ ಗೆಡ್ಡೆ ಕರೆ ಉಲೈದ ಕರೆ ಆನ ಇರು ಹಾಕೊಡು ಹಣ ಎನ್ನ ಇರು ಹಾಕಿಂಡ ಅವಲ ಕೊಳಚೂರಲ್ಲ ಹಿರಿಯ ಅವು ಅತ್ತು ಅವು ಕಂಕನಡಿಲ ಆರು ಕಂಕನಡಿ ಗಿಡ ಹಿರಿಯರ್ ಮಾಡ ಅಂದ್ ಅವತ್ತಾನ ಬೇತಾವಳ ನೆನಪುಂಡ ಸರ್ ಫೈಟ್ ಸಾಲದ ಮಲ್ದರ್ಕು ಮತ್ತೆ ದಿಂಜ ಫೈಟ್ ಇತ್ತದೆ ಸುರತ್ಕಲ್ಲ ಬಾರಾಡ್ ಸುರತ್ಕಲ್ಲ ಎರ್ಮಲ್ಲ ಐಟ್ಲಾಕ್ ಬೇರೆಂದಿತ್ತಂದ್ರೆ ಸುರತ್ಕಲ್ಲ ಪಗ ಸದಾನಂದಿ ಪಾತ್ರ ಗಿಡ ಒಂದು ಅರ್ವದ ಅಂದ್ ಸುರತ್ಕಲ್ಗೆ ಐನಿ ಚತ್ತಿನ ಅಂದ್ ಕಿಲೋಮೀಟರ್ ಮಲ್ತೆ ಇಟ್ಟು
ಕೂಟಡ್ ಇರಗೊಂಜಿ ಇಷ್ಟದ ಎರುವು ಸರ್ ಈತ ಪೂರ ಎರುಗಿಡತ್ತಾರ ಇರಗೊಂಜಿ ಮೊಕ್ಕೆದ ಎರುವು ಅನ್ನೋಲಿ ಹೈಯೆಸ್ಟ್ ಮೆಡ್ಲ್ ಮಲ್ತ್ಕೊರ್ನ ಇರುವ ಅತ್ ಫೋನ್ ಇತ್ತು ನಂಚ ಮೀನ್ ಇತ್ತಿಂದ ಅನ್ನೋಲಿಯ ಸರ್ ಕುಂಬರ ಇಲ್ಲ ಕುಟ್ಟಿ ಒಂಜಿ ಮಣ್ಕುರ್ದಾರ್ಡ್ ಒಂಜಿ ಇರುತ್ತೆ ಈರ್ಡ ಆ ಎರುಟನೆ ಪಾತೆರ್ರೆ ಅವಂತ ನೆಂಚ ಅಂತ ಕೇಳಿದ ಸಾಲು ಜಾಗ್ರತೆ ಮಲ್ತನು ಎರುಟನೆ ಮಕ್ಳು ಬಂಟ್ರೆ ಇತ್ತು ಮತ್ತೆ ಇವ್ರು ಬಿಡ್ತು ಸಾಲು ಭಾಷೆ ಅರ್ಥ ಅವು ಆತ ಈರು ಆ ಕಣ್ಣನ ಈತ ಮಲ್ಲ ಕಣ್ಣೈನ ಒಂಜಿ ಕೆಬಿನಿಂಚ ಮಲ್ತದ ಒಂಜಿ ಈರುನ ತೂಂಡ ವಾ ಈರುಲ್ಲ ಪಾಸಾಯರ ಒಂಜಿ ಬಗ್ಗೆ ಬಿಡದು ಆ ಈರುಕು ಸಾಲ್ದಿ ಕಡ್ಡ ಇತೆ ಅಶೋಕಿರ್ ಮುರಾಣಿ ಪಂಡೇರು ಕಾಟಿ ಇರುತ್ತ ಬಗ್ಗೆ ಪಂಡೇರತಿ ಅಂಚನೆ ಕಾಟಿ ಇರುಲ್ಲ ಅಂಚನ ಅಂದ್ಕೊಂಡ್ರಲ್ಲ ಅಶೋಕರಿಗೆ ಕೈ ಬತ್ತದ್ರಿಂದ ಆತಿತ್ತಂದ್ರೆ ಮಾತೆರೆಗಳ ಕಾಟಿನ ಗಿಡ ಮಾತೆರೆಗಳ ಆತಜ್ಜಿ ಆ ಅಂದು ಅರೆ ತೂನಗ ಇವರು ಆತ ಪೋಡಿ ಉಂಟು ಖಾಲಿ ಉಲಾಯ್ದ ಮುಡ್ಡಿ ಖಾಲಿ ಇಂಚಿ ಚಿಡ್ಕೊಂಜಿ ಕೋಲು ಪಾಡ್ದ ಇವರು ಪೆರಲಕ್ಕಾದ ಕುಣದ್ ಹೋಗ್ತೀರ ಆ ಅವು ಮಾತ್ರ ಈತ ಸೆಕೆಂಡ್ ಆವಡತ್ತೆ ಇವರು ಬುಡಿಯಿಂದ ಬಂದ್ಬಿಡ ಪಡ್ದು ఆయన చాకెక్తేనే అయి తోజావుడు ఉన్నాడు ఈ సెకండ్ ఆయన బిర్సాదికి తోజాదు మంచి జొట్టి పడతాడు 15 ಸೆಕೆಂಡ್ ఆయన ತರ ಏತು ನೈಲ್ಪೋಡು ಕೇಳ್ತಾರೆ ಮತ್ತದೇರು ಹಾಕೋಡು ಉಲೈದೇರುಕು ಬರೋಡು ಉಲೈದೇರುಕು ಹಾಕದು ಇರು ಮತ್ತದೇರು ಓರಿನಿಂದಾಡು ನೀ ಕೋಲ್ ಬಾಡು ಅಲ್ತಿಡಿದೆ ಬೇರೆ ಅಂಚಿ ಬೇರೆ ಎದ್ದಿ ಮತ್ತೆ ಬಿರ್ಸಾದಿಗೆ ದೇವ್ರಿಗೆ ಇಟ್ಪಟ್ಟೋಡು ಶರತ್ತನ್ನದಲ್ಲಿ ಇತ್ತು ಮತ್ತೆ ಒಂಜಿ ರೋಲ್ ಮಾಡೆಲ್ ಅದು ಏರನ್ ಗೆದ್ದಿದ್ದಾರೆ ಸರ್ ಬಂಡ ಪಂಡರ್ ಸೀನಿಯರ್ ಪೂರ ಇಟ್ಟಾರೆ ಬಂಡ ಸೂರ್ಯಗುತ್ತು ಶರತ್ ಕುಮಾರ್ ಜನರ ಬಗ್ಗೆ ಪಂಡ ಏನೊಂಜಿ ಹಂತೋಗು ಎರುಗಿಡ ಕೊಲ್ಲುಟ್ಟು ಆನಂದ್ ಶೆಟ್ರು ದೆಕ್ಕಲುಟ್ಟು ವಿಜಯ್ ಸಾಳು ಅಂದೈತೆ ಆರು ಒಂಜಿ ಜೂನಿಯರ್ ಇರ್ತಾರೆ ಆರಿಗೆ ಒಂಜಿ ಸತಿ ಒಂಜಿ ಎರುಗಿಡವನೆ ಕೈಕೊರಿ ಏರ್ಬಿಟ್ಟದು ಏನಾನ ಉಲ್ಪಡ್ದು ತೊಂದ್ಬೋದು ಕೊಲ್ಲುಟ್ಟು ಆನಂದ ಮಲ್ಲು ಇಂಚ ಬತ್ತನೆ ರೈಟ್ ಒಂದದ್ದು ಇಂಚ ಪಾರೋಡು ಸರಿ ಏರುಕು ಬಲ ಪಾಡ್ದು ಏರುನು ಹಾಕದು ಲಕ್ಕಾದ ಪಿರ ಒಂದೊಂದು ಪಾರೋಡು ಒಂದು ಮಂತ್ ಮಾಣಿ ಸಂಜೋಣಿಲ್ಲ ಕೊಲ್ಲುಟ್ಟು ಆನಂದಲ್ಲ ಏನೊಂಜಿ ಆ ಜಾಗೆ ಕೊಣತ್ತದು ಉಂತ ಏನಕ್ಲಾಕ ರಾಘವೇಂದ್ರ ಕೋಟ್ಯಾನ ಯಾನ ಎರುಗಿಡ ಒಂದು ಪುನಃ ಬತ್ತದ ಪಂಡೇರಿ ಏರು ಹಾಕದು ಏರುನು ಪೋಟಿ ಪಾವನೆ ಎತ್ತಿದೆ ಅಂತ ನಮ್ಮ ಆ ಎರುಗಿಡ ಜತ್ತದ ಕಚ್ಚಬಾರ್ದ ಜತ್ತನ ಹಿಡಿದು ಬೊಕ್ಕ ನಮ್ಮ ಗರ್ಜನ ಹಿಡಿ ಏರು ನಡ್ಗದು ಏರು ಪೋಡಿಯೋಡು ಪೋಡಿದು ಪಾರೋಡು ಚಿತ್ತದಕ್ಕಲ್ ಪಾರ್ ಬೇರೆ ಏರುಟ್ಟು ಬೇಲೆ ಮಲ್ಪಜಿ ದುಂಬು ಏರು ಗಿಡ ಅಂತಾರೆ ಇತ್ತ ಏರುಟ್ಟು ಪಾರು ಸಂಕಪ್ ಶೆಟ್ರು ಬರವಣಿಗೆದಾರು ಯಾನ್ ಮುನ್ಕುರ್ದ ಏರು ಗಿಡನಾಗ ಅದು ಪಾಕೊಡ್ದ ಇವರು ಪತ್ತೆರೆ ಪೋಂದಿಲ್ಲೇರು ಇವರು ಪತ್ತೆರೆ ಪೋಂದಿಲ್ಲೇರು ಆ ಏರು ಪತ್ತನಲ್ಲ ಜಯಂತ ನಿನ್ನ ಏರು ಟೈಮಿಂಗ್ ಗಿಡ ಸರಿ ಇದ್ದಿ ನಿನ್ನ ಏರು ಉಲೈದವ್ರು ಸರಿ ಪಾರ್ದಜಿ ತುಕ ನಾನು ಸಮವಲ್ತು ಗಿಡ ಆರು ಪಾಕೊಟ್ಟುಲ್ಲೇರು ಆರು ಪಂಡ ಬಾರಿ ಮಲ್ಲ ದೆತ್ತಾರೆ ಇನ್ನಿಲ್ಲ ಆರ್ದ ಇರ್ಬೋದು ಕೇಳ್ನೆ ಒಂಜಿ 2 ಸರ್ತಿ ಗಿಡತ್ತದ ನನಗ ಆರು ಪನ್ಪೇರಿ ಇನಿ ಏರು ಮೆಡ್ಲಾಕ್ ಮುಂದ್ ಪನ್ಪೇರಿ ಅವೇ ಇವ್ರು ಮೆಡ್ಲಾಕ್ ಒಣಸು ಮಲ್ಪಡ್ದು ಏನ ನಿನ್ ಚತ್ತಿಗೇರಿ ತುದು ಒಣಸಾಡು ಒಣಸಾದು ಕೈದೆಕ್ಕದು ಬತ್ತದು ಪೆರ ನಾಬಿಸ್ಕೊಂಬಿಡು ಪೆರ ಹುಲ್ಲದು ಬಟ್ಟೆನ ಎನಮ ಎರುತ ಬೀಲ ತುದ್ದಲ್ಲೇ ಬಿ ನಮ್ಮ ಇರುಟ್ಟು ಪಾರ್ವೇನೆ ಪಚ್ಚೆ ಸೀನಂಡೆ ಬಂಡೊಂದೇನೆ ಅಂತ ಏರುಗಿಡವನೇ ನೀರ್ ಬಾಡ್ನೆ ಪೋತೋಲ್ಲ ಗೋಟಿ ಬಾಡ್ದು ಜಪ್ಪುನ ಎತ್ತು ಚಾಬರ್ದು ಹುಲ್ಲುನ ಎತ್ತು ಬೊಕ್ಕುರಿ ಇಂಚ ಎರುಗಿಡವೇ ಕಾತುಗುಲು ತೂದು ಆ ಅನುಭವನು ನಮ್ಮ ದೆತ್ತೊಂಡ ಮಾತ್ರ ಎರುಗಿಡವನ ಆಪುಂಡು